ಭಕ್ತಿ ಇಜ್ಜಂದೆ ಸಂತೆ ತಿರ್ಗುನೆ ಎನ್ನ ಅಣ್ಣನೆಲ್ಲ ಶೋಕಿ ಶೋಕಿ ಮಲ್ಪುನೆಲ್ಲ ಕತೋಜುಂಡ ವೀಡಿಯೋಡು. ಹಾಯ್ ಮಾತಾರೆಗ್ಲ, ವೆಲ್ಕಮ್ ಟು ದೀಪು ಲೈಫ್ ಸ್ಟೈಲ್. ಇನ್ನಿತ ಲಾಗ್ ಬತ್ತದ ರಡ್ಡ ವಿಷಯಗ್ ಒಂಜಿ ಎನ್ನ ಅಣ್ಣನ ಬಗ್ಗೆ ಕ್ಲಾರಿಟಿ ಕೊಡ್ಯಾರ. ಮುಕ್ಕೊಂಜಿ ಎಂಕ್ ಕಂಟಿನ್ಯೂಸ್ ಅದು ಟಾರ್ಗೆಟ್ ಮಲ್ಪುನೆಲಕ ನೆಗೆಟಿವ್ ಆದ್ ಕಮೆಂಟ್ ಮಲ್ತೊಂದುಲ್ಲೆರ್ ಐನ ಬಗ್ಗೆ ಎನ್ನ ವ್ಲಾಗ್ ಸ್ಟಾರ್ಟ್ ಮನ್ಪುನ ದುಂಬು ಎನ್ನ ಚಾನಲ್ಗೆ ಎರಡಲ ಸಬ್ಸ್ಕ್ರೈಬ್ ಆದಿತ್ತಂಡ ಪ್ಲೀಸ್ ಪೋದು ಸಬ್ಸ್ಕ್ರೈಬ್ ಆಲೆ. ಇತ್ತೆ ನಾನು ಆ ವಿಷಯದ ಬಗ್ಗೆ ಪನ್ಪೆ. ನೆಗೆಟಿವ್ ಕಮೆಂಟ್ ಪಂಡ ದಾದಪ್ಪ ಸ್ಟಾರ್ಟಿಂಗ್ಗೆ ಎಂಕ್ ನೆಗೆಟಿವ್ ಕಮೆಂಟ್ ಏಪ ಕಮೆಂಟ್ ಮಲ್ಪೆರ ಸುರು ಮಲ್ತೆರ ಅವು ಸ್ಟಾರ್ಟಿಂಗ್ಗೆ ನೆಗೆಟಿವ್ ಕಮೆಂಟ್ ನಾಳೆ ನೆಗೆಟಿವ್ ಕಮೆಂಟ್ ಬತ್ತುಂಡು ಓಕೆ ಮಲ್ಲೆಜ್ಜಿ ಪಂಡದೈಕ್ ಥ್ಯಾಂಕ್ ಯು ಎಂಚ ಪನೋಡಂಚ ಪಂಡದು ಬುಡಿಯೆ ಕುಡಲ ಒಂಜಿ ನೆಗೆಟಿವ್ ಬತ್ತುಂಡು ಐಕ್ ಚೂರು ಅರ್ಥ ಆಪುನೆಲಕ ಪಂಡ್ಯಾರೆಗ್ ರಿಪ್ಲೈ ಕೊರಿಯೆ ಕುಡ ರೀಸೆಂಟ್ ಆದ ಜಾತ್ರೆಗ್ ಪೋದಿತ್ತಾತ ಆ ಲಾಗ್ಲ ನೆಗೆಟಿವ್ ಆದ ಕಮೆಂಟ್ ಮನ್ಪೇರು ಅಪಗಾಂಡು ನಾನು ಮನಿ ಪಂದೆ ಕುಲ್ಡ ಒಂದು ಬೇರೆಗು ಅರ್ಥ ಆಪುನೆಲಕ ವ್ಲಾಗುಡು ಪನೋಡು ಒಂದು ಅಂಚಾದ್ ಈ ವ್ಲಾಗ್ ಮಲ್ತೊಂದುಲ್ಲೆ ಬುಕ್ಕ ಒವ್ವೇ ಕಂಟೆಂಟ್ಗೋಸ್ಕರ ಈ ವಿಷಯ ಪತ್ತೊಂದು ಯಾನ್ ವ್ಲಾಗ್ ಮಲ್ತೊಂದಿಜ್ಜಿ. ಯಾನ್ ಆತ್ ಸಮಾಧಾನಡ್ ರಿಪ್ಲೈ ಕೊರ್ದು ಪಂಡಲ ಅರೆಗ್ ಅರ್ಥ ಆವನ್ನ ಕಾರಣಗ್ ಈ ವ್ಲಾಗ್ ಮಲ್ತೊಂದುಲ್ಲೆ ಬೇತೆ ದಾಲಾತ್ ಎಂಕಂತ ಇಂಚಿನ ವ್ಲಾಗ್ ಮಲ್ಪೆರೆ ಇಷ್ಟನೇ ಇಜ್ಜಿ ಏಪಲ ಖುಷಿ ಖುಷಿ ಆತು ಅಂಚಿನ ವ್ಲಾಗ್ ಮಲ್ಪೆರೆ ಎಂಕಂತೂ ಇಷ್ಟ ಅಂಡ್ ದಾದ ಮಲ್ಪುನು ಅರೆಗ್ ಮೆಸೇಜ್ ಪನ್ನ ಅರ್ಥ ಆತಿಜಿ ತೋಜುಂಡು ಐಕಾತ್ ಯಾನ್ ಈ ವ್ಲಾಗ್ ಮಲ್ಪೆರ ಕಾರಣನೇ ಅವು ಇಜನೆ ಮಲ್ಪೆರ ಇಜ್ಜಂಡ್ ಯಾನ್ ಆಜಿ ಕಮೆಂಟ್ ಮಲ್ತುದೆಲಾತ ಐಟ್ ಒಂಜಿ ಕಮೆಂಟ್ ದೆತೊಂದು ಪನ್ಪೆ ನಿಕ್ಲೆ ಗೋಲಂಡ ಆ ಕಮೆಂಟ್ ತೂಯರೆ ಇಂಟ್ರೆಸ್ಟ್ ಇತ್ತಂಡ ಎನ್ನ ದುಂಬುದ ಲಾಗುಗು ಕಮೆಂಟ್ ಮಂತಿದೆರ್ ಐಟ್ ತೂವೊಲಿ. ಬುಕ್ಕ ಪುತ್ತೂರುಗು ಬುಕ್ಕ ಬಿಸುತ ಗಮ್ಮತ್ ಪುತ್ತೂರು ಜಾತ್ರೆ ಬಿಸುತ ಗಮ್ಮತ್ ವ್ಲಾಗುಡು ಕಮೆಂಟ್ ಮಂತುನೇನಿ ಯಾನು ಪಿನ್ ಮಲ್ಪೆ ಆ ವ್ಲಾಗುಡ ಪಿನ್ ಮಲ್ಪೆ ಬೋಡಾಂಡ ತೂವೊಲಿ. ಲಾಸ್ಟ್ ದ ವಿಡಿಯೋದ ದಾದ ನೆಗೆಟಿವ್ ಕಮೆಂಟ್ ಪಂಡ ಎಂಕ್ ಗೊತ್ತಿತ್ತಿಲಕ ಜಾತ್ರೆಗ್ ಪೋಂಡ ಪೂರಕ್ಲ ಖುಷಿ ಖುಷಿಡೆ ತಿಲ್ತೊಂದೆ ಸಂತೆ ತಿರುಗುನೆ ಅಂಚೆನೆತ ತೆಲ್ತೊಂದು ಖುಷಿಡೆ ಅವಲ ಫ್ಯಾಮಿಲಿ ಫ್ರೆಂಡ್ಸ್ ನಕ್ಲೆನ ಪೋನಾಗ ಒಟ್ಟುಗು ಪೋನಾಗ ಅಂಚೆನೆ ಮಾತೆರ್ಲ ಖುಷಿಟ್ಟೇ ಇಪ್ಪೆರ್ ಎಂಕ್ಲೆಲ್ಲ ಅಂಚೆನಿತ್ತ ಅವು ಅಂಚ ತಿರ್ಗಂಡ ಭಕ್ತಿ ಇಜ್ಜಂದೆ ತಿರ್ಗುನೇನೆ ಎಂಕ್ ಗೊತ್ತಿಜ್ಜಂಡ್. ಇತ್ತೆ ಕತ್ತಲೆಗ್ ಜಾತ್ರೆಗ್ ಪೋಂಡ ಮಾತಕ್ಲ ಅಂಚೆನೆ ಹೆಚ್ಚಿನಕ್ಲೆ ಯಾನ್ ತೂಯಿನಕ್ಲೆ ಮಾತಕ್ಲ ಅವಲ ರಾತ್ರಿ ತಿರ್ಗುನೆ ಪಂಡ ಒಂಜಿ ಖುಷಿನೆ ಬೇತೆ ಜಾಲಿನೆ ಬೇತೆ ಅತ ಅಂಚನೆ ಎಂಕ್ಲೆಲ್ಲ ಇತ್ತನೆ ಅವು ಭಕ್ತಿ ಇಜ್ಜಂದೆ ಸಂತೆ ತಿರ್ಗುನೆ ತಿಲ್ತೊಂದು ಅವು ಪೂರ ಭಕ್ತಿ ಇಜ್ಜಂದೆ ಎಂದು ಎಂಕ್ ಗೊತ್ತಿಜ್ಜಂಡ್. ಎನ್ನ ಲೆಕ್ಕಡು ಭಕ್ತಿ ಇಜ್ಜಿಂದ್ ಪನ್ಪುನ ದೇವಸ್ಥಾನದ ಉಲಾಯಿ ಪೋದು ವೀಡಿಯೋ ಮಲ್ತೊಂದು ತಿಲ್ತೊಂದು ಶೋಕಿ ಮಲ್ತೊಂದು ಅಂಚ ಇತ್ತಂಡ ಅವು ಭಕ್ತಿ ಇಜ್ಜಿಂದ ಆಪುಂಡು. ಉಂದು ಸಂತೆ ತಿರ್ಗನಾಗ ತಿಳಿತುಂಡ ಪಾತಿಂದ ಜಾಲಿ ಮಲ್ತುಂಡ ಭಕ್ತಿ ಇಜ್ಜಿಂದ್ ಆಪುಂಡ ಉಂದು ಗೊತ್ತಿಜ್ಜಂಡ್. ಮಲ್ಲೆಜ್ಜಿ ಇಪ್ಪಡ್ ಬುಕ್ಕ ದಾದ ಪಂಡ ಆರ್ನ ಪುದಾರ್ ಪನ್ಪುಜಿ ಪಂಡೆತ ಕಮೆಂಟ್ ಉಂಡು ಐಕ್ ಪಿನ್ ಮಲ್ಪೆ ತೂವೊಲಿ ನೀರು ಆರ್ನ ಪುದಾರ್ದ ಪಿರವು ಎಂಕ್ಲೆನ ನಿಯರೆಸ್ಟ್ ಊರ್ದ ಪುದಾರ್ ಉಂಡು ಎಂಕ್ ಆಪುಂಡು ಅವು ಎಂಕ್ಲೆನ ನಿಯರೆಸ್ಟ್ ಊರ್ದ ಅಕ್ಲೆ ಅಂತ್ ದಾಯ ಅಂಚ ಮನ್ಪುನೆ ಗೊತ್ತುಜಿ ಯಾನು ಯೂಟ್ಯೂಬ್ ಬುಡ್ಯಾರನ ಅತ್ತು ಆರ್ ಇಪ್ಪುನೇನ ಅಂಚನ ನೆಗೆಟಿವ್ ಕಮೆಂಟ್ ಮನ್ಪುನೇನ ಪೂರಕ್ಲೆ ಎಂಕ್ ಮಾತ್ರ ಯಾನು ಯೂಟ್ಯೂಬ್ ಬುಡ್ರೆನ ಅವು ಪೂರ ಎಂಕ್ ಗೊತ್ತುಜ್ಜಿ ಆಂಡ ಯಾನು ಯೂಟ್ಯೂಬ್ ಅಂತು ಬುಡ್ಪುಜಿ ಸ್ಟಾರ್ಟ್ ಮಲ್ತ ಆತಂಡ್ ನಾನು ಇನ್ನು ಕಂಟಿನ್ಯೂ ಮಲ್ಪೆನ್ ಬುಡ್ಪುಜಿ ದಾಯ ಬುಡ್ಡಾತ ಬುಡ್ಪುನೇನಿಜ್ಜಿ ಎಂಕ್ ಬುಡ್ರೆ ಇಷ್ಟೇಜ್ಜಿ ಒರಿಯಾಗ ಸಪೋರ್ಟ್ ಮಲ್ಪೊಡು ಅತಂಡ ದಾದ ನೆಗೆಟಿವ್ ಕಮೆಂಟ್ ಮಲ್ತು ತಿರ್ತ್ ಪಾಡ್ರಲ್ಲಿ ತೀರ್ನ ಸಪೋರ್ಟ್ ಮಲ್ಪೊಡು ಇಜಂಡ ಅಕ್ಲೆನ ಅತ್ತೆಗೆ ಬಿಡೋಡು ಎನ್ನ ಲೆಕ್ಕಡು ಅಕ್ಲೆ ದಾಯ ಅಂಚ ಮಲ್ಪೆರಂದು ಎಂಕಂತೂ ಗೊತ್ತಿಜ್ಜಿ ಪನ್ಪೆರತ ಪೊನ್ನುಲೆ ಶತ್ರುಂದು ಅಂಚನೆ ಆತಂಡ್ ಇಪ್ಪಡು. ಬುಕೊಂಜಿ ವಿಷಯ ಎನ್ನಲ ಅಣ್ಣನ ಬಗ್ಗೆ ಎನ್ನ ಅಣ್ಣನೆಲ್ಲ ಶೋಕಿ ಮಲ್ಪುನೆಲ್ಲ ಕತೋಜುಂಡ ವೀಡಿಯೋಡು
ಒಟ್ಟು ವೀಡಿಯೋಡು ಒಟ್ಟುಗ್ ಇಪ್ಪತ್ತ ಅವು ಶೋಕಿ ಮಲ್ಪನಲಕ ತೋಜುಂಡ. ಎಂಕಂತ ಗೊತ್ತಿಜ್ಜಿ ಎಂಕ್ಲ ನಿಜವಾತ್ಲ ಅಂಚನೆ ಇಪ್ಪುನೆ. ಯಾನ್ ಪಂಡದಿತ್ತೆದ ದುಂಬುದ ಲಾಗುಡು. ಒಂಜಿ ಆಜಿ ಏಳ್ನೆ ಮುಟ ಎಂಕ್ಲ ಜಗಲ ಮಲ್ತೊಂದಿತ್ತ. ಐಟ್ ಬುಕ್ಕ ಒಟ್ಟುಗು ಐಟ್ ಬುಕ್ಕ ಎಂಕ್ಲ ಮಲ್ಲ ಮಲ್ಲ ಆಯ್ ಬುಕ್ಕ ಒಟ್ಟುಗೆ ಇಪ್ಪುನೆ. ಜಗಲ ಮಲ್ಪುಜಿಂದತ್ತು ಏತ್ ಬೋಡ ಆತೆ ಜಾಸ್ತಿ ಕೋಪಡ್ ತೂಂಡಾವನ್ಲಕ ಅಂಚ ಪೂರ ಇಜ್ಜ. ಜಗಲ ಮಲ್ಪ ಖುಷಿಟ್ ಇಪ್ಪುನಲ್ಪ ಇಪ್ಪ. ಎನ್ನ ಸ್ವಂತ ಅಣ್ಣೆಂದು ಮಾತ್ರ ಅತ್ತು ಅನಂತ್ವನೆ ಶಿರಿಯನೆ ಅಕ್ಲೆನೊಟ್ಟಿಗೆ ಪೂರ ಯಾನ್ ಅಂಚನೆ ಇಪ್ಪುನೆ ಕ್ಲೋಸ್ ಆತ್. ಅಕಲ್ನ ಎನನು ವೀಡಿಯೋಗೋಸ್ಕರ ಸೋಕು ತೂವೊಂದು ಬೇರುಂದತ್ತು. ಇಂಚನೆ ಅಲ್ಲ ಎಂಕ್ಲ ಅಂಚನೆ ಇಪ್ಪುನೆ. ಎನ್ನ ಅಮ್ಮನ ಫ್ಯಾಮಿಲಿಡ್ ಸುಮಾರು ಅಣ್ಣನಕ್ಲೆರ್ ಎಂಕ್ ಅಕಲ್ನ ಅಂಚನೆ ಎನ್ನ ಸ್ವಂತ ಅಣ್ಣನಕ್ಲೆನಲಕನೆ ತೂಪೆರ್. ಅವು ವೀಡಿಯೋಡು ಅಂಚ ತೋಜುನೆನ ದಾದ ತಿಂಕ್ ಮಲ್ಪುನೆ ಅಂಚನ ಅಂದ್ ಗೊತ್ತಿಜ್ಜಿ. ನಿಜವಾದ್ಲ ಎಂಕ್ಲ ಅಂಚನೆ ಇಪ್ಪುನೆ ಒವುಲ ಶೋಕಿಗೋಸ್ಕರ ಅತ್ತು ಮಲ್ಪುನೆ. ಬೊಕ ಏನ್ ಪಂಡತ ನೆಗೆಟಿವ್ ಕಮೆಂಟ್ ಮಲ್ಪೆರೆಂದು ಆರ್ನ ನೆಗೆಟಿವ್ ಕಮೆಂಟ್ಲ ಇಪ್ಪುಂಡು ಐನೊಟ್ಟಿಗೆ ಡಿಸ್ಲೈಕ್ದ ಸಿಂಬಲ್ಲ ಇಪ್ಪುಂಡು. ಆರೆಗೆನ ಬ್ಲಾಗ್ ತೂಯರ ಇಷ್ಟ ಇಜ್ಜಂಡ ತೂಪುನ ಬೊರ್ಚಿ ತೂದು ತೀರ್ನ ಎಡ್ಡೆ ಕಮೆಂಟ್ ಮನ್ಪುಂಡೆ ಇಜ್ಜಂಡ ನೆಗೆಟಿವ್ ಕಮೆಂಟ್ ಒಂಜಿ ರಡ್ಡಂಡ ಮಲ್ಲೆಜ್ಜಿ ಡೈಲಿ ಪೂರೈಕ್ಲ ನೆಗೆಟಿವ್ ಕಮೆಂಟ್ ಪೂರೈಕ್ಲ ಡಿಸ್ಲೈಕ್ ಸಿಂಬಲ್ ಇಪ್ಪುಂಡೆ. ಐನ್ ತೂನಗ ಎಂಕ್ ಅನ್ಸ್ತಾರೆ ಹಾಳಾದ್ ಪೋಪುಂಡು ಅಂಚಾತಿ ಈ ಲಾಗ್ ಮಲ್ತುನೆ. ಈ ಲಾಗುಡ್ ದಾದಾಂಡಲ ತಪ್ಪಿತ್ತಂಡ ಎಂಕ್ ಕಮೆಂಟ್ಡ್ ಪನ್ಲೆ ಸರಿ ಮಲ್ತೊನ್ನೆ. ಯಾನ್ ಪನ್ನ ತಪ್ಪಿತ್ತಂಡ ಯಾನ್ ಪನ್ನ ಸರಿ ಇತ್ತಂಡ ಒಂಜಿ ಲೈಕ್ ಶೇರ್ ಕಮೆಂಟ್ ಮಲ್ಪುಲೆ. ನಾನೊಂಜಿ ಲಾಗ್ ತಿಕ್ಕುವೆರೆ ಮುಟ್ಟ ಟಾಟಾ ಬೈ ಬೈ.